ಕಲ್ಕುಡ ಸ್ವಾಮಿ ಅಪ್ಪೆ ಧರ್ಮದೇವತೆ ಬರ್ತೆ ಸ್ವಾಮಿ ಅಪ್ಪೆ ಧರ್ಮದೇವತೆ ತೂಕತ್ತೀರಿ ರಾಜ್ಯಡು ವೈಭೋಗಡು ರಾಜ್ಯಭಾರ ಮಲ್ತೊಂಬೈದಿನ ಚಿತ್ತನ ಸಾವಿರ ಸೇಮಿನ ಕಾತೊಂಬೈದಿನ ಚಿತ್ತನ ಒಡೆಯಲಕ್ಷ್ಮಿ ಜನಾರ್ದನ ದೇವರನ್ನ ಪಾದಪದ್ಮಲೆಗೆ ತರತಗ್ಗ ಬಂದು ಮೂಜಿಗುಡಿಟ್ಟು ನೆಲೆಯಾತಿನ ಚಿತ್ತನ ವರ್ತಪ್ಪೆ ಮಮ್ಮಾಯಿ ಅರ್ನ ಪಾದಪದ್ಮಲೆಗೆ ತರತಗ್ಗ ಒಂದು ಭೂಮಿತ್ತುಮ್ಮ ಮೈದಿನ ಚಿತ್ತನ ನಾಗಬ್ರಹ್ಮದೇವರನ್ನ ಬಂತ ತುಳತ್ತ ನಾಗಬ್ರಹ್ಮದೇವರನ್ನ ಬಲಾಬಲಿಕೆಯನ್ನು ಮಲ್ತೊಂದು ಕುಲಕ್ಕೆ ಕುಲದೇವರು ನಿಧಿಬಂಟರು ಇನವುಲ್ಲ ಪುರುಷರು ಕಲಿಯುಗದ ಕಾರ್ಣಿಕ ದೇವರು ಬ್ರಹ್ಮೇರ ಮೈದಲನ ಸುರಿದ ಮನೆತ್ತ ಧರ್ಮನ ಬತ್ತೊಂದು ಗ್ರಾಮಗಾತೋ ಮೈದಿನ ಚಿತ್ತನ ಸರ್ವಶಕ್ತಿಗಳ ತರತಗ್ಗ ಒಂದು ಕುಟುಂಬದ ಅಧಿಕಾರಡು ಮೆರವ ಮೈದಿನ ಚಿತ್ತನ ಧರ್ಮಜಾರಂದಾಯ ಬಂಟೆ ಜಮಾದಿ ಬಂಟೆ ಪರಿವಾರ ಶಕ್ತಿಲೆಗೆ ತರತಗ್ಗ ಒಂದು ಕೂಡ್ತಿನ ರಾಜ್ಯ ನಮ್ಮ ಮೈದಿನ ಚಿತ್ರ ಬೈತ ಸಂಸಾರ ತನ್ಮಧ್ಯಡು ಪಾಷಾಣ ಮೂರ್ತಿ ತಗೆ ತಂಗಡಿ ದೇವಿ ದೈವರಾಜ ಕಲ್ಕುಡ ಅಪ್ಪೆ ಧರ್ಮದೇವತೆ ಅಪ್ಪೆ ತೂಕತ್ತರಿಗೆ ತರತಗ್ಗ ಅದು ಪ್ರಾರ್ಥನೆ ಸ್ವಾಮಿ ಸತ್ಯಲೆ ಧರ್ಮ ರಕ್ಷಣೆಗೆ ಬೋಡಾದು ತ್ರಿಮೂರ್ತಿಲ್ನ ಮನನು ಮೆಚ್ಚ ಬಂಡರು ಬೃಹಸ್ಪತಿ ಶಾಪ ವಿಶ್ವಕರ್ಮ ವಂಶ ಮಹಾಗಣಪತಿ ದೇವರನ್ನ ಪ್ರಥಮ ಗಣ ಅದು ಕಲ್ಕಿ ರೂಪಡು ಭೂಮಿಗೆ ಜೈದಿನ ಶಕ್ತಿಯಿಂದ ನೆವನಗಪ್ಪೆ ಜನ್ಮಗಮ್ಮೆ ಕಲ್ಲಪತ್ತಿಗೆ ಹೈಗುಂಡಿ ಸಮಸ್ಥಾನ ನೀಲಾಮಚ್ಚನ ಪುಣ್ಯಗರ್ಭಡು ಜನನಗು ಬರ್ಪಿನ ಚಿತ್ತಿನ ಸಮಯ ಸಂದರ್ಭ ಎಲ್ಲಿಪೋದು ಮಲ್ಲಾಪಿನ ಚಿತ್ತಿನ ಕಾಲಘಟ್ಟ ಕಾರಣದ ರಸುಲುಗುರಿನ ಚಿತ್ತಿನ ಓಲಿಗೆ ಬೋಡಾದು ಗುಮ್ಮಡ ದೇವರನ್ನ ಮೂರ್ತಿನಿಗೆ ಎತ್ತರೆ ಬೋಪಿನ ಚಿತ್ತಿನ ಹೊರತು ಏಳು ಇರ್ಲು ಏಳು ಬಗೆಲಿಡು ಗುಮ್ಮಡ ದೇವರನ್ನ ಮೂರ್ತಿನಿಗೆತ್ತನ ಚಿತ್ತನ ಸಮಯ ಸಂದರ್ಭ ನನ್ನ ಪ್ರಕಾರವಾದ ಭೈರವ ಸೂಡೆರಡ ಲೆತ್ತು ಬನ್ಪಗೆ ಸಾವಿರ ಸೀಮೆದ ಜನಕುಲೆಪ್ಪಲೆ ಗುಮ್ಮಡ ದೇವರನ್ನು ಸರ್ತವಂತಾಲೆ ಬನ್ಪಿನ ಚಿತ್ತಿನ ಹೊರತು ಸಾವಿರ ಸೀಮೆದ ಜನಕುಲಡ ಬತ್ತೆರಡಲ ಗುಮ್ಮಡ ದೇವರನ್ನು ಸರ್ತವಂತಾರೆ ಆವಂದಿನ ಚಿತ್ತಿನ ಸಮಯ ಸಂದರ್ಭ ಕಲ್ಕುಡ ನಿನ್ನಪ್ಪೆನ ಸತ್ಯನು ಬತ್ತೊಂಡ ನಿನ್ನಮ್ಮೆರ್ನ ಧರ್ಮನು ತುಂಬ ದಿಕ್ಕಡ್ದೀಯ ರಾತ್ರ ಪುಲ್ಲೆ ಒಡ್ಡ ಗುಮ್ಮಡ ದೇವರನ್ನ ಮೂರ್ತಿನ ಸರ್ತವಂತಾಯ ಆ ಪರ್ತುಡು ಭೈರವ ಸುಡೆರಡ ಬನ್ಪಗೆ ಯಾನು ಬೈದಿನ ಚಿತ್ತನ ಬೇಲಮಗಿಣಿಯ ಎನ್ನ ಬೇಲೆಗೆ ಬೋಡಿತ್ತಿನ ಚಿತ್ತನ ಪನವು ಕೊರ್ಪರ ಉಂಬಳಿ ಭೂಮಿ ಕೊರ್ಪರ ಕೇಂದನ್ ಚಿತ್ತಿನ ಹೊರತು ಅಪಗಾಂಡ ಮನದಾನಿದ ದಿನ ಬೂಡುಗು ಲೆಪ್ಪೇರ್ಗೆ ಮನದಾನಿ ಸೂರ್ಯೋದಯದ ಹೊರತುಗು ಬೂಡುಗು ಬೋಪಿನ ಚಿತ್ತಿನ ಸಮಯ ಸಂದರ್ಭಡು ಬಲತ್ತ ಕೈನು ನೀಡ್ರ ಬನ್ಪೇರ್ಗೆ ಬಲತ್ತ ಕೈನು ಕಡಪೇರ್ಗೆ ಬಲತ್ತ ಕಾರನ್ನು ನೀಡ್ರ ಬನ್ಪೇರ್ಗೆ ಬಲತ್ತ ಕಾರನ್ನು ಕಡಪೇರ್ಗೆ ಕೈಕಾರಗಳನ್ನ ಚಿತ್ತಿನ ಊರನ್ನು ಬಿಡ್ಪಗೆ ನನ್ನ ವೇಣೂರ ಜೀವನಗೂ ಬರ್ಪಿನ ಚಿತ್ತಿನ ಬುರ್ತು ವೇಣೂರ ಜೀವನಡೆ ವೇಣೂರ್ದ ಊರುಡೆ ಕಾರ್ಲದ ಗುಮ್ಮಟಡ್ದು ಒಂಜಿಗೇಣ ಉದ್ದ ಒಂಜಿಗೇಣ ಅಗಲದ ಗುಮ್ಮಟ ದೇವರನ್ನ ಮೂರ್ತಿನಿಗೆ ಎತ್ತು ನನ್ನ ಚಿತ್ತಿನ ಸಮಯ ಸಂದರ್ಭ ಆ ಪರ್ತುಡು ಪ್ರಕಾರವಾದ ನಿನ್ನ ತಂಗಡಿ ನಿನ್ನ ನಾಡು ಬರ್ಪಿನ ಚಿತ್ತಿನ ಪರ್ತುಗಳಿಗೆ ನಿನ್ನ ಅವಸ್ಥೆಯನ್ನು ತೂದು ಈ ಅವಸ್ಥೆಯನ್ನು ಕಾರಣ ಏರು ಬಂದು ಕೇಂದನ್ ಚಿತ್ತಿನ ಬರ್ತು ಆ ಪರ್ತುಡು ಕಾರಲದ ಸುಮಲ್ದಿನ ಚಿತ್ತಿನ ಅನ್ಯಾಯದ ಕಥೆಯನ್ನು ಬನ್ಪಿನ ಚಿತ್ತಿನ ಬರ್ತು ಈ ಮಾನವ ಜನ್ಮ ಸ್ಥಿರ ಅಸ್ಥಿರ ಬನ್ಪಿನ ಚಿತ್ತಿನ ನಿರ್ಧಾರಗೂ ಬತ್ತಿನ ಚಿತ್ತಿನ ಬರ್ತು ವೇಣೂರಂಗನುಡೆ ಮೂಜಿಸುತ್ತದ ಬಲಿನ ಕರ್ತೊಂಡರು ಕಾಯನು ಬರ್ತು ಮಾಯಾಸ್ವರೂಪನು ಧಾರಣೆ ಮಲ್ತೊಂಡರು ತಿರುಪತಿ ತಿಮ್ಮಪ್ಪ ದೇವರನ್ನ ಪಾದ ಬತ್ತೊಂಡರು ಆರು ಕೊನ್ನೆ ಚಿತ್ತಿನ ಸೇಜ್ಯ ಫಲನು ಪಡೆಗೊಂಡರು ಮೊಮ್ಮಾಯದೊಂದಿಗೆ ಹಸ್ತಕೊರೊಂದು ನಿನ್ನ ತಂಗಡಿ ನಾಗಲೋಕಕ್ಕೆ ಜತ್ತದು ನಾಗನರ್ತನ ಮಲ್ತದು ವಂಜಿಪುಂಡಿ ನಾಗರ ಬೆತ್ತಗೆ ಹಸ್ತಕೊರೊಂದು ನನ್ನ ಪ್ರಕಾರವಾದ ಕಾರಣದವರೆಗೂ ದೃಷ್ಟಿದೀಪಿನ ಚಿತ್ತಿನ ಪರ್ತುಗಳಿಗೆ ಕಡೆಪೇಂಟೆಗೆ ತೂಪಾಡುವರು ಕೊಡಿಪೇಂಟೆಗೆ ಕಲ್ಲು ಪಾಡುವರು ನಡುಪೇಂಟೆಡುಂತುವರು ಮರಳು ಕಟ್ಟಾವರು ಪುರ್ಲು ತೂಪರು ಆ ಪರ್ತುಡು ನಿಗಲನ್ನು ಪತ್ತೋಡು ಬಂಪಿನ ಚಿತ್ತಿನ ನಿರ್ಧಾರ ಪ್ರಕಾರವಾದ ಭೈರವ ಸೂಡ್ಯರು ಉಬಾರ ವೇಳರಿಗೆ ಓಲೆನು ಕೊರ್ಪಿನ ಚಿತ್ತಿನ ಹೊರತು ಓಳೆಗೆ ತರದಗ್ಗಾದು ಉಬಾರ ವೇಳೆಯರು ಬರ್ಪಿನ ಚಿತ್ತಿನ ಹೊರತು ಸಾಮಾನ್ಯ ಒಪ್ಪೆರನೆ ಹತಮಲ್ತೊಂದು ಒಡಿಪೆರಡನೆ ಪೂಜೆ ಪುರಸ್ಕಾರನು ಪಡೆಯೊಂದು ಒಡಿಪೆರ ಕಲ್ಕುಡೆ ಬನ್ಪಾಗೊಂಡರು ಜಾಗೃತ ಜಾಗು ತಾವಡ್ತ ತಾವು ಹಲವಾರು ಕಲೆಕಾರನಿಕರು ತೋಜ ಒಂದು ನನ್ನ ಪ್ರಕಾರವಾದ ತುಳುವನಾಡು ಪರಶುರಾಮ ಶ್ರೀ ದಿಗ್ವಿಜಯಗು ಜಪ್ಪನ ಚಿತ್ತಿನ ಸಮಯ ಸಂದರ್ಭ ಜಾಗೃತ ಜಾಗು ತಾವಡ್ತ ತಾವು ಬರ್ಪಿನ ಚಿತ್ತಿನ ಹೊರತು ತೂನಗ ತೋಜುಂಡು ಈ ಒಂಜಿ ರಾಜ್ಯ ಈ ರಾಜ್ಯಗೂ ರಾಜ್ಯಭಾರ ಮಲ್ತೊಂಬೈದಿನ ಚಿತ್ರ ಜನಾರ್ದನ ದೇವರನ್ನ ಪಾದ ಮತ್ತೊಂದು ಮೂಜಿಗುಡಿ ಅಪ್ಪೆಮಮ್ಮ ಐನೆ ದುಂಬ ದಿಕ್ಕುಡ್ದಿ ಒಂದು ನಾಗಬ್ರಹ್ಮ ದೇವರನ್ನ ಆಧಾರನು ಪಡೆತೊಂದು ಕುಲದೇವರನ್ನ ಧರ್ಮನು ಪತೊಂದು ಯಾವ ಶತಮಾನಕಾರುಡು ಇವಂಜಿ ಪಾಪದ ಸಂಸಾರ ತನ್ಮಧ್ಯಡು ಜಾಗದ ಧಿಕ್ಕಾರುಡು ಊರ್ಧರ ಉಂಗುಷ್ಟ ಅರಸರ ಜಿಡೆ ಬೆನ್ಪಿನ ಚಿತ್ರ ಲೆಕ್ಕಾಚಾರ ಮಾನವ ಜನ್ಮಗೂ ತೆರೆಯಂದೆಪು ಕಾಲಾಧಿಪೋಡು ವರ್ಷಾಧಿಪತ್ತನು ವರ್ಷಭದ್ರಾಡು ತಿಂಗಳು ಆವರ್ತ ಕತ್ತಿನ ಕಾರ್ಯಭಾಗನು ಎಡಬಲಡುತ್ತದು ಸಂಸಾರದ ಕೈಟು ಮಲ್ಪೊಂದು ಬತ್ತರಿಂದ ಅಂಡಲ ದಾದನ ಸಮಯ ಸಂದರ್ಭದ ಪಾಲು ಈ ಕುಟುಂಬದಂಜಿ ಪಣ್ಣ ಸಂಸಾರ ನಿಗಲ ಮಿತ್ತು ಭಕ್ತಿ ದೀಪಿನ ಚಿತ್ತಿನ ಹೊರತು ಅಪಗಾಂಡೆ ಕಲಿನ ಅಪ್ಪೆಲಕ್ಕ ಕಾತೊಂದು ಸಾಂಕೊಂದು ಬೈದಿನ ಚಿತ್ತಿನ ಸತ್ಯನನ್ನು ಕಾಲು ಗೆಲ್ಗಿದ ಮಟ್ಟಿಗೆ ರಾಜ್ಯದ ಕಲಕಲು ಎಪ್ಪಡು ಗಿಂಡದ ಪೇರು ಸಿರಿಸಿಂಗಾರದ ನೇಮಕಗಳು ಬಂಪಿನ ಚಿತ್ರ ನಿರ್ಧಾರ ಪ್ರಕಾರವಾದ ಜತ್ತವಿದಾಡಿನ ಚಿತ್ತಿನ ಮುಹೂರ್ತದ ಗಳಿಗೆ ಒರುವಾರ ಪ್ರಕಾರವಾದ ನಿಗಲ್ಲವರ ಭಂಡಾರನು ಗೂದೋಳಿ ಲಗ್ನ ಮುಹೂರ್ತಗಳು ತರಕ್ಕೆ ತರಿಪದೆ ಬೆರಕ್ಕೆ ಬೆರಿಪದೆ ಮಲ್ಪ ಒಂದು ಮಾಯನ ಪ್ರಕಾರವಾದ ತಗೆ ತಂಗಡಿನ ಮದ್ಮಾಲೈತ ಮಲ್ಪ ಒಂದು ರಾಜ್ಯದ ಕಲಕು ಜತ್ತಿಲ ಕಾಡು ಅವು ತತ್ತಿಕ್ಕಾಲ ಪ್ರಕಾರವಾದ ಕೊಂಗನಾಡದ ಸತ್ಯ ರಾಜ್ಯದ ಕಲಕು ಬತ್ತಲು ತಾನುಲ್ಲೇ ಪಂಪಿನ ಚಿತ್ತಿನ ಬಲಭಾಷಣ ಕೊರತು ಸಂಪುಟ ಸೇವೆಯನ್ನು ಸ್ವೀಕಾರ ಮಲ್ತದ್ದು ಸಂಪುಟ ಪ್ರಕಾರವಾದ ಗರ್ಭಗುಂಡಡು ಓಲಗಾಯಲ ಕಾಡು ಸ್ವಾಮಿ ಪಾಷಾಣ ಮೂರ್ತಿ ತಗೆ ತಂಗಡಿ ಸತ್ಯಲೆ
ಎಂಗಲ್ಲ ಪೂರ್ವ ಇರಕಲೆ ಕೊರಿ ಭಾಷೆ ಪ್ರಕಾರವಾದ ಗಲಿಗೆಂಚನೆಪ್ಪಡು ಪೊರ್ತಂಚನೆಪ್ಪಡು ಯಾವ ಕಾಲುಡು ರಾಜ್ಯದ ಕಲೊಟ್ಟು ಪತ್ತಪ್ಪೆ ಜೋಕುಲ್ಲ ಜಾಗ ಜಾಗಲ ಭಗವದ್ಭಕ್ತಿರ್ಲ ಪತ್ತೆ ಸ್ವಲ್ಪ ಪಸದು ಸ್ವಾಮಿ ಬನ್ಪಿನ ಚಿತ್ತಿನ ಬರ್ತು ಪುಂಚುಡಿತ್ತಿನ ಮರಿಕುಲು ಪುಂಚೂರು ಬಿಡ್ತು ಜಿನೆನಾರುತ್ತದೆ ರಾಜ್ಯದ ಕಲಕು ಬರ್ಪೆ ಬನ್ಪಿನ ಚಿತ್ತಿನ ಭಾಷೆ ಕೊರಿ ಭಾಷೆ ಪ್ರಕಾರನೇ ಈ ಪರ್ತುಡು ಜಾಗ ಜಾಗಲ ಭಗವದ್ಭಕ್ತಿರ್ಲ ನಮ್ಮಮ್ಮ ದಿನ ಚಿತ್ತಿನ ಸಂಸಾರಲ ಸ್ವಾಮಿ ಬನ್ಪಿನ ಚಿತ್ತಿನ ರಡ್ಡಕ್ಷರದ ಭಾಷೆಗಳು ಲೆಪ್ಪಿನ ಚಿತ್ತಿನ ಬರ್ತು ಈ ಪರ್ತುಡು ಜನಾರ್ದನ ದೇವರನ ಪಾದ ಬತ್ತುನ್ನಿ ಮೂಜಿಗುಡಿ ಅಪ್ಪೆ ಮಮ್ಮಾಯಿನ ಚಿತ್ತೂರು ಸೆಲ್ಪಾವನ್ನಿ ನಾಗಬ್ರಹ್ಮ ದೇವರನ ಆಧಾರ ಪಡುತ್ತನ್ನಿ ಪಾಪದ ಸಂಸಾರದ ಭಕ್ತಿನ ಚಿತ್ತುವನ್ನಿ ಈ ಪರ್ತುಡು ಅಮೃತ ಗಳಿಗೆಡು ಆಕಾಶದ ಬಿಡ್ಲೆ ಮನೆಮಂಚಾವಡವನ್ನೇ ಮನೆಮಂಚಾವ ಬಿಡ್ಲೆ ಏರಾಯಿ ದಂಪಡವನ್ನೇ ಏರಾಯಿ ದಂಪ ಬಿಡ್ಲೆ ಕೂಟಾಯಿ ಮತಾರ್ ಮೇಡವನ್ನೇ ಕೂಟಾಯಿ ಮತಾರ್ ಬಿಡ್ಲೆ ಎಂಕಲ್ ಲಕ್ಕನೆ